ನಳಿನಿ ನನ್ನ ಸರ್ಟ್ ಕೊಡು, ನಾನು ಹೋಗುದು. ಎಂಕ್ಲೊಂದು ಎಲ್ಲಿಂದ ತಂಡ ಕಟ್ಟೊಂದು ಆರ್ಕೆಸ್ಟ್ರಾ ಇಂಚಿಂಚ ಭಕ್ತಿಗೀತೆ ಮದ್ಮೆದವಲು ಪೂರ ಆರ್ಕೆಸ್ಟ್ರಾ ಮಲ್ತೊಂತಿನಕ್ಲು ಪಳ್ಳಿಕಟ್ಟು ಶಬರಿಮಲಕ್ಕೆ ಲಾಸ್ಟ್ ದಾವು ಪಣ್ಣವ ಲಾಸ್ಟ್ಗೆ ಐ ಪಿಚ್ಚಿಜ್ಜ ಅಂದ ಒಟ್ಟ ಸೆಂಚೆಂಚಿನ ಅದು ಗೊತ್ತಾನು ಈರು ಬುಕ್ಕಲಗೋನು ಅಂತಾರೆ ಎಂಕ್ ಬರೋಡೆ ದಮ್ಮು ಎಂಕ್ ಇತ್ತಲ್ಲ ನೆನಪುಂಡು. ಮಾತ್ರೆಲ್ಲ ನಮಸ್ಕಾರ. ಬಾರಿ ಶೋಕದ ಕಾರ್ಯಕ್ರಮನ ಮೂಲ ಆಯೋಜನೆ ಮಲ್ತಂದಾರೆ ಖುಷಿ ಆಂಡ್ ಸಂಗೀತ ಅಂತ ಪಂಡ ಎಂಕೊಂಚೂರು ಕೈತಲ್ ದಯಪಂಡ ಯಾನು ಸುರೂಕು ಸ್ಟೇಜ್ ಮಿತ್ತಾರ್ದಿನಿ ಎಂಜಿ ಸಿಂಗರ್ ಅದು ಯಾನು ಮಸ್ತ್ ಆರ್ಕೆಸ್ಟ್ರಾ ಪ್ರೋಗ್ರಾಮ್ ಪೂರ ಸಿಂಗಿಂಗ್ ಮಲ್ತೊಂತೆ ಯಾನ್ ರಾಕೇಶ್ ದಿಲ್ಸೆ ಅಂಚನೆ ಸೋಮನಾಥ್ ಮಂಗಲ್ಪಾಡಿ ಎಂಕ್ಲೊಂದು ಎಲ್ಲಿಂದ ತಂಡ ಕಟ್ಟೊಂದು ಆರ್ಕೆಸ್ಟ್ರಾ ಇಂಚಿಂಚ ಭಕ್ತಿಗೀತೆ ಮದ್ಮೆದವಲು ಪೂರ ಆರ್ಕೆಸ್ಟ್ರಾ ಮಲ್ತೊಂತಿನಕ್ಲು ಏನ ಮನಸ್ಸು ಏನು ರವೀಂದ್ರ ಬಾಬು ಸರ್ನ ಪೂರ ತೂದು ಒಂಚೂರು ಸಂಗೀತೋಡು ಒಂಚೂರು ಮಲ್ಲ ಮಟ್ಟದ ಪುದಾರ್ ಮಲ್ಪಡು ಬಂದು ಬತ್ತೀನಿ ಸಂಗೀತಗೂ ಇಂಚನೆ ಮಲ್ತೊಂದು ಪುನಃ ಆಮೇಟಿ ಮೇಟು ಪೂರ ಒಂಚೂರು ಎಡ್ಡೆಡ್ಡೆ ಸಂಗೀತದಕ್ಲು ಪೂರ ಬರ್ರ ಶುರು ಮಾಡ್ತೀರಿ ನಾನು ನೆಟ್ಟು ಅಂತ ನಾ ಒಂದು ದಾಂಡೆಂಕ್ ನೆಟ್ಟದಲ್ಲ ನೆಟ್ರೆ ಆ ಒಂದು ಬಂಡೆ ಮೆಲ್ಲ ಪೋಸ್ಟು ಚೇಂಜ್ ಮಲ್ತೆ ನಟನೆ ದಂಚಿ ಬತ್ತೆ ಇಂಕ್ ವಿಜಯಣ್ಣ ನಕಲ ನಾಟಕ ಕಾಪಿಕಾಡ್ ಸರ್ ನಕಲ ನಾಟಕ ಪೂರ ತೂದು ಒಂಚೂರು ನಟನೆ ದಂಚಿ ಬರ್ಕ ಉಳ್ಳು ಎಡ್ಡೆ ಉಂಡು ಪನ್ಪುನ ಒಂಚೂರು ಎಂಕ್ ಈ ಕಾಮಿಡಿ ಸೆನ್ಸ್ ಒಂಚೂರು ಇತ್ತೀನಿ ಎಂಕ್ ಅಂಚಾದು ಐಟೊಂತ ಸುಲಭ ಅಂಡ್ ಎಂಕ್ ಅಂಚಾದು ನಟನೆಗೆ ಬತ್ತೀನಿ ಅಂಚಾದು ಎಂಕ್ಲ ಒಂಚೂರು ಸಂಗೀತಗಳು ಒಂಚೂರು ಕೈತಲ್ದ ಸಂಬಂಧ ಒಂಜಿನ ರವೀಂದ್ರ ಬಾಬು ಸರ್ ಗೊತ್ತುಂಡದನ ಒಂಜಿಕ್ಕ ಗಾರೇನು ಗೆಸ್ಟ್ ಅದೊಂಜಿ ಸಿಂಗಿಂಗ್ ಲೆತ್ತದು ಅವು ಪಳ್ಳಿಕಟ್ಟು ಶಬರಿಮಲಕ್ಕೆ ಲಾಸ್ಟ್ ದಾವು ಪಣ್ಣವ ಲಾಸ್ಟ್ಗೆ ಐ ಪಿಚ್ಚಿಜ್ಜ ಅಂದ ಒಟ್ಟ ಸೆಂಚೆಂಚಿನ ಅದು ಗೊತ್ತಾನು ಈರು ಬುಕ್ಕಲಗೋನು ಅಂತಾರೆ ಎಂಕ್ ಬರೋಡೆ ದಮ್ಮು ಎಂಕ್ ಇತ್ತಲ್ಲ ನೆನಪುಂಡು. ಬಾರಿ ಶೋಕದ ಕಾರ್ಯಕ್ರಮ ಖುಷಿ ಆಂಡ್ ಇಂಚೆನೆ ಐತೆ ಡಿ ಸಿ ನಕಲ್ನ ಪೂರ ದಾದ ಆರ್ಡರ್ ಆತನ ಗೊತ್ತು ನಮ್ಮ ಸಂಗೀತದಕ್ಲಿಗೆ ಆವಡು ನಾಟಕದಕ್ಲಿಗೆ ಮಸ್ತ್ ತೊಂದರೆ ಆವೊಂದುಂಡು ಅವು ಪೂರ ನಿವಾರಣೆ ಆದ ಭಗವಂತೆ ಮಾತೆರೆಗ್ಲ ಮಸ್ತ್ ಪ್ರೋಗ್ರಾಮ್ ಕೊರ್ಪುನ ಲೆಕ್ಕ ಆವಾಡು ಆ ದೇವೇರು ನಂಗೆ ಕಲಾವಿದರಿಗೆ ಮಸ್ತ್ ಪ್ರೋಗ್ರಾಮ್ ತಿಕ್ಕೊಲೆಕ್ಕ ಮಲ್ಪಾಡು ಬಂದು ಏನಕ್ಕೆ ಏನೊಂದು ಎನ್ನ ಪಾತೆರನು ಅಂತವೆ. ಧನ್ಯವಾದ. ಅವು ಡೈಲಾಗ್ ಬೋಡತ್ತ ಡೈಲಾಗ್ ನಾವು ಐಟು ಒಂಜೇ ಉಪ್ಪುನು ನಳಿನಿ ನನ್ನ ಸರ್ಟ್ ಕೊಡು, ನಾನು ಹೋಗುದು.